ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23/5/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಮಾತಾಪಿತನ ಸಂಪೂರ್ಣ ಅನುಸರಣೆ ಮಲ್ಪುಲೆ. ಸುಪುತ್ರಾಲೆ ನೆನಪು ಬೊಕ್ಕ ಶ್ರೀಮತದ ಆಧಾರೊಡ್ದೆ ಬಾಬನ ಸಿಂಹಾಸನಾಧಿಕಾರಿಗಳು ಆಪರು. ಪ್ರಶ್ನೆ: ವಾ ಪುರುಷಾರ್ಥೊರ್ದು ಸೆಕೆಂಡ್ ಜೀವನ್ಮುಕ್ತಿ ಪ್ರಾಪ್ತಿಯರೆ ಸಾಧ್ಯ? ಉತ್ತರ: ಅಂತ್ಯೊಡು ಒರಿ ಬಾಬನ ವಿನಃ ಬೇತೆ ಏರ್ನ ನೆನಪುಲ ಬರ್ರೆ ಬಲ್ಲಿ. ಈ ಪುರುಷಾರ್ಥ ಮಲ್ಪುಲೆ. ಐಕಾದ್ ಗೃಹಸ್ಥ ವ್ಯವಹಾರೊಡು ಇತ್ತುಂಡಲ ಬುದ್ಧಿನ್ ಐರ್ದ್ ಭಿನ್ನವಾದ್ ದೀವೊನ್ಲೆ. ಮಾತೆಲ್ಲ ಮರತೊಂದು ಪೋಲೆ. ಶ್ರೀಮತದ ಲೆಕ ನಡತೊಂದು ಉಪ್ಪುಲೆ. ಏರೆಗ್ಲ ಸಹ ಮುಳ್ಳುನು ಕಂತವೊಡ್ಚಿ. ಪ್ರತಿ ಹೆಜ್ಜೆಡ್ ಮಾತಾಪಿತನ ಅನುಸರಣೆ ಮಲ್ಪುಲೆ. ಒವ್ವಾಂಡಲ ಕೊರತೆ ಇತ್ತುಂಡ ಅವಿನಾಶಿ ಸರ್ಜನ್ಗ್ ಸತ್ಯೊನು ತೆರಿಪಾಲೆ. ಗೀತೆ ನವ ವಯಸ್ಸುದ ಮೊಗ್ಗುಲು ಪಂಡ ಪೊಸ ವಯಸ್ಸುದ ಮೊಗ್ಗುಲು. ಓಂ ಶಾಂತಿ. ಜೋಕುಲೆಗ್ ಈ ಗೀತೆದ ಅರ್ಥೊನು ತೆರಿಪಾವೊಡಾಂಡ್. ಈ ದೇಶೊಡು ಸೀತೆ ಜನ್ಮ ಆಂಡ್. ನಿಕುಲು ಮಾತೆರ್ಲ ಸ್ತ್ರೀ ಪುರುಷೆರ್ ಸೀತೆಯಾದುಲ್ಲರ್. ದಾಯೆ ಪಂಡ ಮಾತಲ ಮಾತೆರ್ಲ ಭಕ್ತೆರ್, ಭಕ್ತಿ ಮಲ್ಪುನಕುಲು, ಭಗವಂತನ ನೆನಪು ಮಲ್ಪುವೆರ್. ಈ ಪ್ರಿಯತಮೆಯೆರ್ ಪ್ರಿಯತಮನ್ ನೆನಪು ಮಲ್ಪುವೆರ್. ದಾಯೆಗಾದ್ ಪೂವೈರೆ ಕಮಲ ಪುಷ್ಪದ ಸಮಾನ ಉಪ್ಪೊಡು ಪಂದ್ ಪನ್ಪೆರತ್ತೆ. ಎಂಕುಲು ಆತ್ಮದ ಅಪ್ಪ ಪರಮಾತ್ಮ ಆದುಲ್ಲ ಪನ್ಪುನ ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು. ಅಕ್ಲೆರ್ದ್ ಅರೆರ್ದ್ ಸ್ವರ್ಗದ ಆಸ್ತಿ ತಿಕ್ಕುಂಡು. ಐಕ್ ಜೀವನ್ಮುಕ್ತಿ ಪಂದ್ ಪನ್ಪೆರ್. ಜೀವನ್ಮುಕ್ತಿದ ಆಸ್ತಿ ಅವಶ್ಯವಾದ್ ಸತ್ಯಯುಗಕ್ಕಾದ್ ತಿಕ್ಕುಂಡು. ಕಲಿಯುಗಟತ್ ಪೊಸ ಜಗತ್ತ್ ಸುರು ಆಪುಂಡು ಪಂಡ ನಾಟಕ ಪೊಸತಾದ್ ಸುರು ಆವೊಂದುಪ್ಪುಂಡು. ಜಗತ್ತ್ ಪರತಾನಗ ನಾಟಕಲ ಪರತಾದುಪ್ಪುಂಡು. ಇತ್ತೆ ಜಗತ್ತ್ ಪರತಾದುಂಡು. ಪೊಸ ಜಗತ್ತ್ಡ್ ಲಕ್ಷ್ಮೀ ನಾರಾಯಣೆರ್ ಪೂತ ಸಮಾನ ಇತ್ತೆರ್. ಇತ್ತೆ ನಿಕಲೆಗ್ ಗೊತ್ತುಂಡು ಎಂಕುಲು ಮುಲ್ಲುರ್ದು ಪೂ ಆವೊಂದುಲ್ಲ. ಸ್ವರ್ಗದ ಮಾಲೀಕರೆ ಕಾಮದ ಕತ್ತಿನ್ ನಡಪುನಕುಲೇ ಮುಳ್ಳಾದುಪ್ಪುವೆರ್. ಯಾನ್ ಆತ್ಮದ ಅಪ್ಪ ಬೈದೆ ಕುಡ ಎಂಕ್ಲೆನ್ ಸುಖಿ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪೆರೆ ಪನ್ಪುನ ನಿಶ್ಚಯ ನಿಕ್ಲೆಗ್ ಉಂಡು. ಈ ನಿಶ್ಚಯೊಡು ಏರುಪೇರೆರೆ ಬಲ್ಲಿ. ಬಾಬಾ ಬತ್ತ್ದ್ ಮೊಕ್ಲೆಗ್ಲ ಪಂಡ ಬೆರೆಗ್ಲ ಬ್ರಹ್ಮ ತೆರಿಪದೆರ್ ಎಂಕ್ಲ ಖಂಡಿತ ಗೊತ್ತಿಜ್ಜಂಡ್ ಪಂದ್. ಬೇರ್ ಪನ್ಪೆರ್ ಎಂಕುಲು ಸುರುಕು ಸತ್ಯಯುಗೊಟು ಧರ್ಮಾತ್ಮಾದಿತ್ತ. ಏರ್ ಕಾಮ ವಿಕಾರಗ್ ವಶಾದ್ ಉಪ್ಪುಜೆರೋ ಅಕ್ಲೆಗ್ ಧರ್ಮಾತ್ಮ ಪಂದ್ ಲೆಪ್ಪುವೆರ್. ದಾನ ಪುಣ್ಯ ಮಲ್ಪುನಕ್ಲೆಗ್ ಆತೇ ಧರ್ಮಾತ್ಮೆರ್ ಪಂದ್ ಪನ್ಪುಜೆರ್. ಮನುಷ್ಯೆರ್ ಎಂಚಿನನೇ ಮಲ್ತ್ಂಡಲ ಅಕ್ಲೆಗ್ ಐತ ಫಲ ದುಂಬುದ ಜನ್ಮೊಡು ತಿಕ್ಕುಂಡು. ಅವು ಪರೋಕ್ಷವಾದ್ ದಾನ ಮಲ್ಪುನಾದುಂಡು. ಈಶ್ವರಾರ್ಥವಾದ್ ದಾನ ಮಲ್ಪುವೆರ್. ಕೆಲವೆರ್ ಕೃಷ್ಣನ ಪುದರ್ಡ್ ದಾನ ಮಲ್ಪುವೆರ್. ಆಂಡ ಕೃಷ್ಣನ್ ಗೀತೆದ ಭಗವಂತೆ ಪಂದ್ ತೆರಿಯೊನ್ನೆರ್ದಾವರ ಗೊಂದಲ ಮಲ್ತ್ದೆರ್. ಭಗವಂತೆ ಪನ್ಪೆರ್ ಯಾನ್ ಭಾರತೊಡು ಬೈದೆ ನಿಕುಲು ಜೋಕುಲು ತೆರಿಯೊಂದರ್ ಎನ್ನ ಅಪ್ಪ ಪರಮಧಾಮೊಡ್ದು ಬೈದೆರ್ ಎಂಕ್ಲೆಗ್ ಪನ್ಪೆರ್ ಜೋಕುಲೆ ಇತ್ತೆ ನಾಟಕ ಪೂರ್ಣ ಆವೊಂದುಂಡು. ಎನನ್ ನೆನಪು ಮಲ್ಪುಲೆ ನಿಕುಲೇ ಲಕ್ಷ್ಮೀ ನಾರಾಯಣ ಆವೊಂದುಲ್ಲರ್. ತ್ರೇತೊಡು ರಾಮ ಸೀತೆ ಕೃಷ್ಣನ ಯುಗ ಅಂತೂ ಬೇತೆ ಇಜ್ಜೇ ಇಜ್ಜಿ. ಕೃಷ್ಣನ್ ದ್ವಾಪರೊಡು ತೋಜಿಪದೆರ್. ದುಂಬುಲ ಕುಡ ಇಂದುವೇ ರೀತಿ ಆಪುಂಡು. ಬಾಬಾ ಜೋಕುಲೆಗ್ ಶಾಸ್ತ್ರದ ಸಾರೊನು ಪನ್ಪೆರ್. ಯಾನ್ ಗೀತೆ ಇಂಚಿನ ಬೇತೆ ಒಯಿನ್ಲ ಕೈಕ್ ದೆತೊಂದು ಪನ್ಪುಜಿ. ಎಂಕ್ ಜ್ಞಾನ ಸಾಗರ ಪಂದ್ ಪನ್ಪೆರ್. ಸತ್ಯ ಚೈತನ್ಯ ಪಂದ್ಲ ಸಹ ಭಕ್ತೆರ್ ಎಂಕ್ ಪನ್ಪೆರ್. ವೇದ ಶಾಸ್ತ್ರನು ಓದುನಕುಲು ಶಾಸ್ತ್ರದ ಅಧಿಕಾರಿದಕುಲು ಪಂದ್ ಪನ್ಪೆರ್. ಇತ್ತೆ ವೇದ ಶಾಸ್ತ್ರೊಡು ಒಲ್ಪೊಡ್ದು ಸುರು ಆಂಡ್. ಭಕ್ತಿ ಮಾರ್ಗೊಡ್ದು ಈ ನಾಟಕ ಅನಾದಿಯಾದ್ ಮಲ್ತ್ದ್ಂಡ್. ಆಂಡ ವೇದ ಶಾಸ್ತ್ರೊಲೆಗ್ ಅನಾದಿ ಪಂದ್ ಪನ್ಪುಜೆರ್. ಒಂಜಿ ವೇಳೆ ಅನಾದಿ ಪಂದ್ ಪಂಡೆರ್ಡ ಸತ್ಯಯುಗೊಡ್ದು ಉಪ್ಪೊಡಿತ್ತ್ಂಡ್. ಸತ್ಯಯುಗೊಟ್ಟು ವೇದ ಶಾಸ್ತ್ರೊಲು ಉಪ್ಪುಜಿ. ಇಂದು ಅಂತೂ ಭಕ್ತಿ ಮಾರ್ಗೊಡ್ದು ಸುರು ಆಂಡ್. ಇತ್ತೆ ಬಾಬಾಗ್ ಯಾನ್ ಜ್ಞಾನಸಾಗರ ಪನ್ಪುನ ಬುದ್ಧಿಡುಂಡು. ಆ ಕಾರಣ ಮನುಷ್ಯ ಸೃಷ್ಟಿನ್ ಯಾನೇ ತೆರಿಯೊಂದೆ. ಬಾಬಾ ಬತ್ತ್ದ್ ತಮ್ಮ ಪರಿಚಯ ಕೊರ್ಪೆರ್. ಈ ಸೃಷ್ಟಿ ಚಕ್ರ ಎಂಚ ಪುನರಾವರ್ತನೆ ಆಪುಂಡು. ಎಂಚ 84 ಜನ್ಮೊನು ಭೋಗ ಮಲ್ಪುವೆರ್. ನಿಕ್ಲೆಗ್ ಗೊತ್ತುಂಡು 84 ಜನ್ಮೊಡು ಸತೋ ರಜೋ ತಮೋ ಪಾತ್ರೊನು ಮಲ್ಪುವ. ಇತ್ತೆ ಬಾಬಾ ಬತ್ತುದು ಬ್ರಹ್ಮನ ಮೂಲಕ ಈ ಯಜ್ಞನು ರಚನೆ ಮಲ್ತುದೆರು. ಶಿವಬಾಬನ ಮೂಲಕ ಎಂಕುಲು ಬ್ರಹ್ಮನ ಜೋಕುಲಾದುಲ್ಲ. ಐಡ್ದವರ ಆರು ಎಂಕಲೆಗ್ ತಾತ ಆಯೆರು. ಅವುಲಂತೂ ಬಾಬನ ಆಸ್ತಿ ಇಪ್ಪುಂಡು. ಅರ್ಧ ಕಲ್ಪೊಡ್ದು ನಿಕುಲು ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿನ ಇಷ್ಟ ಮಲ್ತೊಂದುಲ್ಲರು. ಬಾಬಾ ಭಕ್ತೆರ್ನ ಕೈತಲು ಬರ್ಪೆರು. ಬತ್ತುದು ಎಂಚಿನ ಮಲ್ಪೆರು ಗೊತ್ತಿಜ್ಜಂಡು. ಭಗವಂತೆ ಇಲ್ಲನು ಇಲ್ಲಲು ಕುಲ್ದಿತ್ತಿಲಕನೆ ಬರ್ಪೆರು ಪಂದು ಪನ್ಪೆರು. ಐಡ್ದವರ ಮಲ್ಲ ಇಲ್ಲಲು ಬರ್ಪೆರು. ನಿಕಲೆಗಾದ ಉಪ್ಪುನ ನಿಕಲ್ನ ಇಲ್ಲು ಎಲ್ಲಿ ಆದುಂಡು ಇಂದು ಬೇಹದದ ಇಲ್ಲು ಆದುಂಡು. ಭಗವಂತೆ ಭಕ್ತೆರ್ನ ಕೈತಲು ಏಪ ಬರ್ಪೆರು ಏರೆಗ್ಲ ಗೊತ್ತಿಜ್ಜಿ. ಭಗವಂತೆ ಖಂಡಿತವಾದಲ ಭಕ್ತರಿಗಾದು ಬರ್ಪೆರು. ಭಕ್ತರು ಭಗವಂತನ ಜೋಕ್ಲಾದುಪ್ಪೆರು. ಭಗವಂತೆ ಮಾತ ಭಕ್ತರು ಅತ್ತು ಮಾತೆರ್ಲ ಭಗವಂತೆ ಆದಿಜ್ಜಿ. ಬಾಬಾ ಕೊಡುದು ತೆರಿಪೋಯರು ಯಾನ್ ಖಂಡಿತ ಬರ್ಪೆ ಬತ್ತುದು ಜೋಕ್ಲಿಗ್ ಸುಖನು ಕೊರ್ಪೆ. ಮನುಷ್ಯರು ವಿದೇಶಿಯರ್ದು ಬನ್ನಗ ಮಲ್ಲ ಅದ್ಭುತವಾಯಿನ ಉಡುಗೊರೆಯನ್ನು ಕನಪೆರು. ಬಾಬಾ ಪನ್ಪೆರು ಯಾನ್ ನಿಕಲಿಗಾದ ವೈಕುಂಠದ ಉಡುಗೊರೆಯನ್ನು ಕನಪೆ. ಅಲ್ಪ ವಿಷ ತಿಕ್ಕುಜಿ ಜ್ಞಾನಾಮೃತ ಪರ್ಪುನೆರ್ದವರ ನಿಕುಲು ಸ್ವರ್ಗಗು ಪೋಲಿ. ಐದವರ ಅವಶ್ಯವಾದ ವಿಷನು ಬುಡುಡಾಪುಂಡು. ಯಾನ್ ಒವ್ವೇ ಸನ್ಯಾಸ ಅಂಚನೆ ಬುಕ್ಕುನು ದೆತೊನುಜಿ. ಯಾನ್ ಶಾಂತಿಧಾಮ ಸುಖಧಾಮದ ಮಾಲಿಕಾಯರ ಮಾರ್ಗೊನು ಪನ್ಪೆ. ಹೇ ಎನ್ನ ಮುದ್ದಾಯನ ಜೋಕುಲೆ ಪರದೇಶಡುಪ್ಪುನ ಬಾಬಾ ಆತ್ಮದ ಜೊತೆ ಪಾತಿರುವೆರು. ಯಾನ್ ಪರಮಾತ್ಮದುಲ್ಲೆ ಆತ್ಮದ ಜೊತೆ ಪಾತಿರುವೆ. ಈ ರೀತಿ ಏರ್ಲ ಪನ್ಪುಜೀರು. ಆರು ಯಾನೇ ಅಕುಲು ಯಾನೇ ಪರಮಾತ್ಮ ತತತ್ವಂ ಪಂದು ಪನ್ಪೆರು. ಬಾಬಾ ಬಾಬನ ಆಸ್ತಿಗೆ ಕೊರ್ಪೇರ್ದಾನೆ ಆಸ್ತಿ ಕೊರ್ಪೇರ್ದಾನೆ. ಬಾಬಾ ತಮ್ಮ ಜೋಕುಲೆಗ್ ಆಸ್ತಿ ಕೊರ್ಪೆರು. ತಮ್ಮ ಬುದ್ಧಿ ಏತ್ ವಿಶಾಲವಾದುಂಡು. ಬಾಬಾ ಬತ್ತುದು ಬುದ್ಧಿದ ಬೀಗ ಓಪನ್ ಮಲ್ಪೆರು. ಬುದ್ಧಿಡು ಮೂಲವತನದ ಸೂಕ್ಷ್ಮವತನದ ನೆನಪು ಉಪ್ಪುಂಡು. ಇಂದು ಸ್ಥೂಲವತನವಾದುಂಡು. ಸಂಕ್ಷಿಪ್ತವಾದ ಉಪ್ಪುನನೆ ರಡ್ಡು ಪಾತೆರಲು ಬಾಬಾ ಬೊಕ್ಕ ಆಸ್ತಿಯನ್ನು ನೆನಪು ಮಲ್ಪುನಿ. ನೆನಪುದ ಚಾರ್ಟದ ಮಿತ್ತು ಮಾತಲ ಆಧಾರವಾದುಂಡು. ಇಲ್ಲಲಿತ್ಪುಲೆ ಯುಕ್ತಿರ್ದು ನಡಪುಲೆ ಬಾಬಾ ಅಂಚನೆ ಆಸ್ತಿನ ನೆನಪು ಮಲ್ಪುಲೆ. ಎಂಕುಲು ಈತ ಸಮಯ ಯೋಗೊಡಿತ್ತ ಪಂದು ಚಾರ್ಟ್ ದಿಲೆ. ಬಾಬನು ನೆನಪು ಮಲ್ಪುನೆರ್ದವರ ಅವಶ್ಯವಾದ ಆಸ್ತಿ ತಿಕ್ಕೊಂಡು. ಬಾಬಾ ಮಸ್ತ್ ಸಹಜವಾದ ಪನ್ಪೆರು. ಎರಾಂಡಲ ನೆನಪು ಮಲ್ಪೆರೆ ಪಂಡ ಎರಾಂಡಲ ನೆನಪು ಮಲ್ತದೆ ಮಲ್ಪೆರು. ಮಾಯೆ ಪೂರ್ತಿ ನೆನಪುನೆ ಮರೆತು ಬಿಡ್ಕೊಂಡು. ಬಂಧನಡುಪ್ಪುನ ಕೆಲವು ಜೋಕುಲು ಏತ್ ಎಡ್ಡೆಡ್ಡದ ಆದುಪ್ಪೆರು ಪಂಡ ಅಕುಲು ಇಲ್ಲಲಿತ್ತುಂಡಲ ಕೆಲವು ಮಹಾರಥಿರ್ದುಲ ಯೋಗನು ಎಡ್ಡೆ ಮಲ್ಪೆರು. ಶಿವಬಾಬಾ ಅಕ್ಲೆನು ಮಸ್ತ್ ನೆನಪು ಮಲ್ಪೆರು. ಶಿವಬಾಬಾ ಏನನ್ನು ದುಃಖರ್ದು ಉಡ್ಪಲೆ. ಶಿವಬಾಬಾರ್ದು ಎಂಕ್ಲೆಗ್ ಸ್ವರ್ಗದ ರಾಜ್ಯ ಭಾಗ್ಯ ಪ್ರಾಪ್ತಿ ಅಪ್ಪುಂಡು ಬಂದು ಗೊತ್ತುಂಡು. ಇಲ್ಲಲು ನೆನಪು ಮಲ್ತೊಂದು ಮಲ್ತೊಂದು ಪ್ರಾಣ ತ್ಯಾಗ ಮಲ್ತೆರಡಲ ಮಸ್ತ್ ಎಡ್ಡೆ ಪದವಿ ತಿಕ್ಕುಂಡು. ಎಂಕಂತೂ ಒರಿಯನ ವಿನಃ ಬೇತೆ ಏರ್ಲ ಇಜ್ಜಿ. ಈ ನಿಶ್ಚಯ ಬಂಧನೊಡ್ದು ಪಾರಾಪೇರು. ಏತೊಂಜಿ ಪೆಟ್ಟುನು ತಿನ್ಪೇರು. ಈ ರೀತಿ ಸ್ತ್ರೀಯರು ಪೆಟ್ಟುನು ತಿನ್ಪುನ ಸತ್ಸಂಗನು ಒಲ್ಪಲ ತೂತುಜೇರು. ಸತ್ಸಂಗಗು ಪಯರೆ ಏರಾಂಡಲ ತಡೆಪೇಡ್ದಾನೆ ಮಸ್ತ್ ಸತ್ಸಂಗುಲುಂಡು. ಮೂಲಂತೂ ಅಬಲೆಯರ್ನ ಮಿತ್ತು ಏತೊಂಜಿ ಅತ್ಯಾಚಾರ ವಿಘ್ನಲು ಶುರುವಾಪುಂಡು. ಸುರುಡ್ದುಲ ಬರಂದೇ ಉಂಡು. ಅಕಾಸುರ ಬಕಾಸುರ ಜೋಕ್ಲೆನ್ ಎಂಚಲೆ ತೊಂದು ಪೋತೇರು. ವಿಷಕಾದ ಏತೊಂಜಿ ಪೆಟ್ಟು ಕೊರೊಂದಿತ್ತೇರು. ಮಸ್ತ್ ಪಾತೆರುಳು ನಡತೊಂದು ಎಡ್ಡೆಡ್ಡೆ ಜೋಕುಲು ಸೇವಾ ಕೇಂದ್ರನು ಓಪನ್ ಮಲ್ಪೆರು. ಆಂಡಲ ಸಹ ನಡತೊಂದು ನಡತೊಂದು ಮಾಯದ ಮಿತ್ತು ಲಡೈ ಆಪುಂಡು. ಬಾಬಾ ಧರ್ಮರಾಜ ಸಹ ಆದುಲ್ಲೆರು. ಯಾನ್ ಕಾಲರ ಕಾಲ ಆದುಲ್ಲೆ ಪಂದು ಬಾಬಾ ಪನ್ಪೆರು. ಅಮೃತಸರುಡು ಒಂಜಿ ಅಕಾಲ ಸಿಂಹಾಸನ ಉಂಡು. ಇಂದೆತ ಅರ್ಥ ಏರೆಗ್ಲ ಗೊತ್ತುಜ್ಜಿ. ಬಾಬಾ ಪನ್ಪೆರು ಯಾನ್ ಕಾಲರೆಗ್ಲ ಕಾಲ ಆದುಲ್ಲೆ. ಆ ಯಮದೂತೆರು ಒರಿಯೊರಿಯನ ಲೆತೊಂದು ಪೋಪೆರು. ಬಾಬಾ ಪನ್ಪೆರು ಯಾನ್ ಮಾತಾ ಆತ್ಮಲ್ಲ ಲೆತೊಂದು ಪೋಪೆ. ಆಯ್ನೆರ್ದವರ ಖುಷಿ ಆವಡು. ಬಾಬಾ ಈರು ಬತ್ತುದು ಬುಡಿಯಾರು ಪಂದು ಖುಷಿ ಆವಡು. ಅರ್ಧ ಕಲ್ಪೊಡ್ದು ಭಕ್ತಿ ಮಲ್ತೊಂದುತ್ತೆರು. ಆಂಡ ಏರ್ಲ ಪಿರ ತಿರುಗುದು ಪಯರೆ ಸಾಧ್ಯ ಆದಿಜ್ಜಿ. ಇತ್ತೆ ಎಂಕ್ಲೇನ್ ಮಾತೆರನ್ಲ ಲೆತ್ತೊಂದು ಪೋಪೆರು. ಮನುಷ್ಯರು ಕೇನು ಪನ್ಪೆರು ಭಗವಂತೆ ಕಾಳರ ಕಾಲ ಆದುಲ್ಲೆರು. ಆರು ಮಾತೆರನ್ಲ ಕೆರ್ಪೆರು. ಆಂಡ ಯಾನ್ ಕೆರ್ಪುಜಿ. ಯಾನ್ ನಿಕ್ಲೇನ್ ಶರೀರೊಡ್ದು ಮುಕ್ತಾದ್ ಮಲ್ತುದು ಆತ್ಮನು ಪೊರ್ಲು ಪೂವಾದ್ ಮಲ್ತುದು ವಾಪಸ್ ಲೆತ್ತೊಂದು ಪೋಪೆ. ಇಂದೆಟ್ ಪೋಡಿನ ಪಾತೆರಜ್ಜಿ. ಮಸ್ತ್ ಜೋಕುಲು ಸಾವುಗು ಪೋಡುವೆರ್. ಏರೆಗ್ ಪೂರ್ಣ ಯೋಗ ಇಜ್ಜಿ ಅಕುಲೇ ಪೋಡುವೆರ್. ಅರೆ ಯಾನಂತೂ ಪಿರ ತಿರುಗುದು ತಿರುಗುದು ಪೋಯೆರೆ ತಯಾರಾದುಲ್ಲೆ ಪಂದ್ ಬಾಬಾ ಬೈದೆರ್. ತಯಾರು ಮಲ್ತುದು ಲೆತೊಂದು ಪೋಯೆರೆ ಐತ ಮಿತ್ತ್ ನಿಕುಲು ಸ್ವರ್ಗಡು ಸ್ವರ್ಗವಾಸಿಲು ಆಪುಜರೆ. ಇಂಚಿನಕುಲು ಸ್ವರ್ಗವಾಸಿ ಆಯೆರ್ ಪಂದ್ ಪನ್ಪೆರ್. ಆಂಡ ಏರ್ಲ ಪೋಪುಜೆರ್. ಭಾರತನೇ ಸ್ವರ್ಗ ಆಪುಂಡು. ಅವು ಸತ್ಯಯುಗ ಆದಿತ್ತುಂಡು. ಕಲಿಯುಗೊಟ್ಟು ಸ್ವರ್ಗ ಒಲ್ಪೊರ್ದು ಬತ್ತುಂಡು. ಪತ್ರಿಕೆಡ್ ಇಂಚಿನಕುಲು ಸ್ವರ್ಗಸ್ಥರಾಯೆರ್ ಪಂದ್ ಪಾಡುವೆರ್. ಅಕಲ್ನ ಶ್ರಾದ್ದ ಮಲ್ಪೆರ್. ವೈಕುಂಠೊಡು ಅಪಾರವಾಯಿನ ವೈಭವ ಉಂಡು. ಅಕ್ಲೆಗ್ ಇಂಚಿನ ತಿನ್ಪೆರ್. ಅಕಲ್ನ ಸದ್ಗತಿ ಆದುಂಡು ಪಂದ್ ಮಿತ್ತ್ ಮುಲ್ಪದ ಭೋಜನ ಸ್ವೀಕಾರ ಮಲ್ಪದ್ ದಾಯೆಗ್ ಪತಿತರಾದ್ ಮಲ್ಪುವೆರ್. ಇತ್ತೆ ನಿಕ್ಲೆಗ್ ಜೋಕ್ಲೆಗ್ ಗೊತ್ತುಂಡು ಸತ್ಯವಾದಲ ನಿರ್ವಾಣ ಧಾಮೊಗು ಪೋಯೆರೆ ಬಾಬಾ ಶಿಕ್ಷಣ ಕೊರ್ಪೆರ್. ಖುಷಿರ್ದ್ ಪೋಡು ಪರತ್ ಮುಳ್ಳುರ್ದು ಸಂಬಂಧೊನು ತುಂಡು ಮಲ್ಪೊಡು ಬಾಬಾ ಏತ್ ಸಹಜ ಮಲ್ತುದು ತೆರಿಪಾವೆರ್. ಕೇವಲ ಏನನ್ನು ನೆನಪು ಮಲ್ಪುಲೆ ಇಂದೆಟ್ ಮಸ್ತ್ ಖುಷಿ ಮಲ್ಪೊಡು ಪಂದ್ ಬಾಬಾ ಪನ್ಪೆರ್. ಅತೀಂದ್ರಿಯ ಸುಖ ಕೇನೊಡು ಪಂದಿತ್ತುಂಡ ಎನ್ನ ಜೋಕ್ಲೆನ್ ಕೇನ್ಲೆ. ಇತ್ತೆದ ಪುರುಷಾರ್ಥದ 21 ಜನ್ಮದ ಪುರುಷಾರ್ಥ ಮಲ್ಪೆರ್. ಇತ್ತೆ ಪಡೆಯೊಂದಿತ್ತುಂಡ ದುಂಬುಲ ಪಡೆಯರೆ ಆಪುಜಿ. ರೇಸ್ ಮಸ್ತ್ ಮಲ್ಲ ಆದುಂಡು. ಮಾತೆರ್ಲ ಪುರುಷಾರ್ಥ ಮಲ್ಪೊಡು ಬಾಬಾ ಪನ್ಪೆರ್ ಜೋಕ್ಲು ಎನ್ನ ಮಿತ್ತ್ ಜಯಗಳಿಸಲೆ. ಮಮ್ಮ ಬಾಬಾ ಬಾಪ್ದಾದ ಪಿತಾಶ್ರೀ ಪಂದ್ ಪನ್ಪೆರತ್ತೆ. ಈ ಬಾಬಲ ಸಹ ಅರೆರ್ದ್ ಓದೊಂದುಲ್ಲೆರ್. ಶಿವ ಬಾಬಾ ಓದೊಂದುಲ್ಲೆರ್. ಬ್ರಹ್ಮ ಬಾಬಾ ಅರೆರ್ದೇ ವಿದ್ಯೆನ್ ಕಲ್ತೊಂದುಲ್ಲೆರತ್ತೆ. ಶಿವ ಬಾಬನೇ ವಿದ್ಯೆನ್ ಓದವೆರ್. ಆರ್ ಗೃಹಸ್ಥಿ ಕೆಲಸ ಕಾರ್ಯ ಇಂಚಿನವನ್ನು ಮಲ್ತೊಂದಿತ್ತೆರ್. ಯಾನ್ ತಡವಾದ್ ಬೈದೆ ಆಯಿನೆಡ್ದಾವರ ಬಲಿಪೆರೆ ಸಾಧ್ಯ ಇಜ್ಜಿ ಪನ್ಪುನ ಸಂಕಲ್ಪ ಬರ್ರೆ ಬಲ್ಲಿ. ಬಾಬಾ ಅಪ್ಪನ್ ಪಂಡ ಅಪ್ಪ ಅಮ್ಮನ ಅನುಸರಣ ಅನುಸರಿಸನಕ್ಲೆಗ್ ಸುಪುತ್ರೆರ್ ಪಂದ್ ಪನ್ಪೆರ್. ಈ ಅಪ್ಪ ಅಮ್ಮ ಪುರುಷಾರ್ಥಿ ಆದುಲ್ಲೆರ್. ಪುರುಷಾರ್ಥನು ಮಲ್ಪವನಾರ್ಲ ಅಪ್ಪ ಅಮ್ಮ ಆದುಲ್ಲೆರ್. ನಿಕುಲು ಮಾತಾ ಪಿತಾ ಪಂಡ ಇರು ಮಾತಾ ಪಿತಾ ಎಂಕುಲು ನಿಕಲ್ನ ಬಾಲಕೆರ್. ಐದವರ ಮುಕುಲ್ಲ ಸಹ ಶಿವಬಾಬಾ ಅರ್ನ ಬಾಲಾದ ಬಾಲೆ ಆದುಲ್ಲೆರತ್ತೆ. ಬೇರೆ ಗೃಹಸ್ಥಿ ಆದುಲ್ಲೆರ್. ನಿಕುಲ ಸಹ ಗೃಹಸ್ಥಿ ಆದುಲ್ಲರ್. ನಿಕುಲೆಗ್ ಸಹಜವಾದುಂಡು. ಐಟ್ಲ ಕನ್ಯೆಯರು ಆಹೋ ಸೌಭಾಗ್ಯ ಆದುಂಡು. ದಾಯೆ ಅಕುಲು ತಕ್ಷಣ ಬುಡ್ಪದ್ ಬುಡ್ಪದ್ ಬುಡ್ಪೆರ್. ಪಂಚವಿಕಾರದ ಲೆಂಚಿನಿ ಏರ್ರೆ ಬಲ್ಲಿ. ಬಾಲ ಬ್ರಹ್ಮಚಾರಿ ಭೀಷ್ಮ ಪಿತಾಮಹನ ಉದಾಹರಣೆ ಉಂಡತ್ತೆ. ಇಂದು ರಾಜಯೋಗವಾದುಂಡು. ಎಂಕುಲು ಭವಿಷ್ಯ ರಾಜ ಪದವಿ ಪಡೆಯರೆ ಪುರುಷಾರ್ಥ ಮಲ್ತೊಂದುಲ್ಲ ಪನ್ಪುನ ನಿಕಲೆಗ್ ತೆರಿದುಂಡು. ಮಮ್ಮ ಬಾಬಾ ಪುರುಷಾರ್ಥ ಮಲ್ತುದು ಸರ್ವಶ್ರೇಷ್ಠ ಪದವಿ ಪಡೆಪೆರ್. ಕಲ್ಪದ ಪಿರವುಡ್ಲ ಆರೇ ಆದಿತ್ತೆರ್. ಮುದ್ದಾಯಿನ ಜೋಕುಲೆ ನಿಕುಲು ಎನ್ನ ಹೃದಯ ಸಿಂಹಾಸನದ ಮಾಲೀಕಾವೊಡು ಪಂದ್ ಬಾಬಾ ಪನ್ಪೆರ್. ಮಾತಾ ಪಿತಾ ಪಂದ್ ಪನ್ಪೆರ್. ಐದವರ ದಾಯೆಗ್ ಪುರುಷಾರ್ಥ ಮಲ್ಪೆರೆ ಬಲ್ಲಿ. ಎಂಚಿನ ಆಂಡಲ ತೊಂದರೆ ಆಂಡ ಬಾಬಾಗ್ ತೆರಿಪಲೆ. ಈ ಕಾರಣೊಡ್ದು ಎನ್ನ ಪುರುಷಾರ್ಥ ಕಡಿಮೆ ಆವೊಂದುಂಡು. ದಾಯೆ ಪಂಡ ಬಾಬಾ ಅವಿನಾಶಿ ಸರ್ಜನಾದುಲ್ಲೆರ್. ಬಾಕಿ ಎಂಚಿನ ಆಂಡಲ ತೊಂದರೆ ಆಂಡ ಬರೆಲೆ. ಅತ್ತುಂಡ ಎದುರುಡು ಬತ್ತುದು ಕೇನ್ಲೆ. ಬಾಬಾ ಸಲಹೆ ಕೊರ್ಪೆರ್. ಮುಖ್ಯವಾಯಿನ ಪಾತೆರ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಣಾದುಂಡು. ಇಂದು ಬಹಳ ಸರಳವಾದುಂಡು, ಸಹಜವಾದುಂಡು. ಸೆಕೆಂಡ್ ಜೀವನ್ಮುಕ್ತಿ ಪಡೆಪುನ ಪುರುಷಾರ್ಥ ಮಲ್ತೊಂದು ಮಲ್ತೊಂದು ಈ ರೀತಿ ನೆನಪು ಮಲ್ಪೊಡು. ಅಂತ್ಯೊಡ್ಲ ಸಹ ಎಂಚಿನ ನೆನಪುಗ್ ಬರ್ರೆ ಬಲ್ಲಿ. ಗೃಹಸ್ಥ ವ್ಯವಹಾರಡನ್ನು ಮರತೊಂದು ಪೋಲೆ. ಗುರಿ ಮಸ್ತ್ ಮಲ್ಲ ಆದುಂಡು. ನಿಕುಲು ವಿಶ್ವದ ಮಾಲೀಕರಾವೊಡು. ಗೃಹಸ್ಥೊಡು ಏತ್ ಪರಿಶ್ರಮ ಮಲ್ತುದು ಅಲ್ಪ ಕಾಲದ ರಾಜ್ಯ ಪಡೆಪೆರ್. ನಿಕುಲು ಸ್ವರ್ಗಡು ವಿಶ್ವದ ಮಾಲೀಕಾಪರು. ಐತವರ ನನ ದಾದ ಬೋಡು. ಈತ್ ಮಧುರವಾಯಿನ ಬಾಬಾನಂಚಿನಕುಲು ಪ್ರಪಂಚಡು ಅನ್ಯ ಏರ್ಲ ಇಜ್ಜೆರ್. ಆಂಡ ಈ ಬಾಬಾ ನಾಮ ರೂಪ ದೇಶ ಕಾಲನು ಮರೆತು ಬಿಡ್ತೇರು. ಎಂಕುಲು ಆತ್ಮದ ಅಪ್ಪ ಶಿವಬಾಬಾ ಸ್ವರ್ಗದ ರಚಯಿತ ಆಯ್ತ ಮಿತ್ತ್ ಅವಶ್ಯವಾದ ಸ್ವರ್ಗದ ಆಸ್ತಿನ ಕೊರ್ಪೆರತ್ತೆ. ಕೆಲವರಿಗೆ ಸೆಕೆಂಡ್ ಬಾನ ನಾಟುಂಡು ಬೇಹದ್ದುದ ಬಾಬಾ ಐದವರ ಅವಶ್ಯವಾದ ಬೇಹದ್ದುದ ಆಸ್ತಿ ಕೊರ್ಪುನಾರಾದುಲ್ಲೆರ್, ರಚಯಿತ ಆದುಲ್ಲೆರ್. ಎಂಚಿನ ರಚನೆ ಮಲ್ಪೆರ್ ನರಕೊನೆ ಈ ರೀತಿ ಅಂತೂ ಮಲ್ಪುಜೆರ್. ಬಾಬಾ ಅಂತೂ ಸ್ವರ್ಗದ ಮಾಲೀಕಾದ್ ಮಲ್ಪುನಾರಾದುಲ್ಲೆರ್. ಎಂಕುಲು ಪೋದು ತಕ್ಷಣ ಕೈ ಪತ್ತೊರಡಾಪುಂಡು. ಆರು ಸಾಧಾರಣ ವೃದ್ಧ ಶರೀರಡು ಬರ್ಪೆರ್. ಮಾತಾ ಜೋಕುಲು ಬುದ್ಧಿಹೀನ ಪೂಜಾರಿ ಪತಿತಾದುಲ್ಲರು ಪಂದ್ ಪನ್ಪೆರ್. ಯಾನೆ ಬತ್ತುದು ಪೂಜಾರಿರ್ದ್ ಪೂಜೆ ಮಲ್ಪೆ. ಬ್ರಹ್ಮ ಬಾಬಲ ಸಹ ಪೂಜಾರಿ ಆದಿತ್ತೆರ್. ನಾರಾಯಣನ ಪೂಜೆ ಮಲ್ತೊಂದಿತ್ತೆರ್. ಲಕ್ಷ್ಮೀನ ನಾರಾಯಣನ ಕಾರ್ ಒತ್ತುನ ಚಿತ್ರನು ತೊಜ್ಪದೆರ್. ಕಾರ್ ದೆಕುದು ನೀರು ಪರ್ಪೆರ್ ಪಂದ್ ಬಾಬಾ ಪಂಡೊಂದಿತ್ತೆರ್. ಸುರುಕು ಲಕ್ಷ್ಮೀನಾರಾಯಣ ಪಂದ್ ಬಾಬಾ ಪನ್ಪೆರ್. ಐನೆಡ್ದವರ ಏರ್ ಲಕ್ಷ್ಮೀ ಆಪೆರೋ ಅಕಲ್ನ ಕಾರಣ್ ಯಾನ್ ಒತ್ತುವೆ. ವೃದ್ಧ ಮಾತೆರೆಗ್ಲ ಪನ್ಪೆರ್ ನಿಕುಲು ಅರ್ಧ ಕಲ್ಪೊಡ್ದು ಏತೊಂಜಿ ಪೆಟ್ಟುನು ತಿಂದರು. ಸುರುಕು ಅವ್ಯಭಿಚಾರಿ ಭಕ್ತಿ ಇತ್ತನು ಆಂಡ ಇತ್ತೆ ಭಕ್ತಿಲ ವ್ಯಭಿಚಾರಿ ಆದುಂಡು. ಮಾತೆರ್ಲ ಸುಸ್ತಾದುಲ್ಲೆರ್. ಯಾನ್ ಪೋದು ಪೊಸ ಸೃಷ್ಟಿನ್ ರಚನೆ ಮಲ್ಪೊಡೆ ಪನ್ಪುನ ಸಂಕಲ್ಪ ಬತ್ತುಂಡು. ಬಾಬಾ ಮಾತೆಲ್ನ ತೆರಿಪದು ಕೊರ್ಪುನಾರಾದುಲ್ಲೆರ್. ಮನುಷ್ಯರು ಅರ್ಧಕಲ್ಪ ಭಕ್ತಿ ಮಲ್ತೆರ್. ಇತ್ತೆ ಮಸ್ತ್ ಸುಸ್ತಾದುಲ್ಲೆರ್. ಮೃತ್ಯುಲ ಸಹ ಮಸ್ತ್ ಕಠಿಣ ಆದುಂಡು. ಒರಿಯೊರಿಯನ ಮುಗಿತುದು ಬುಡ್ಪೆರ್. ಬಾಬಾ ಜ್ಞಾನಸಾಗರ ಆದುಲ್ಲೆರ್. ಆಂಡ ಯಾನ್ಲ ಸಹ ಬಂಧನೊಡು ಬಂಧಿತಾದುಲ್ಲೆ ಪಂದ್ ಬಾಬಾ ಪನ್ಪೆರ್. ಜೋಕುಲು ಮಸ್ತ್ ದುಃಖಿಯಾದುಲ್ಲೆರ್ ಪನ್ಪುನ ಎಂಕ್ಲೆಗ್ ಗೊತ್ತುಂಡು. ಬೇರೆಗ್ಲ 5 ವಿಕಾರಲು ಬತ್ತುದು ಅಂಟುದುಂಡು. ಅಂಚಿನಕ್ಲೆಗ್ ಇತ್ತೆ ಸೇವೆ ಮಲ್ಪೆ ಪಂದ್ ಬಾಬಾ ತೆರಿಪವೆರ್. ಇತ್ತೆ ನಿಕಲ್ನ ಸುಖದ ದಿನಗಳು ನನದಾನೆ ಬತ್ತುಂಡು. ಇತ್ತೆ ನಿಕುಲು ಶ್ರೀಮತದ ಲೆಕ ನಡತರಡ ಶ್ರೇಷ್ಠ ಆಪರ್. ಬಾಬಾ ಸರ್ವಶ್ರೇಷ್ಠ ಆದುಲ್ಲೆರ್. ಬಾಕಿ ಮಾತಲ ರಚನೆ ಆದುಂಡು. ಬ್ರಹ್ಮ ವಿಷ್ಣು ಶಂಕರಗ್ ಪರಮಾತ್ಮ ಪಂದ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ಪರಮಾತ್ಮ ಒರಿ ಬಾಬಾ ಆದುಲ್ಲೆರ್. ಬ್ರಹ್ಮ ವಿಷ್ಣು ಶಂಕರೆರ್ ಸೂಕ್ಷ್ಮವತನ ವಾಸಿ ಆದುಲ್ಲೆರ್. ಚಿತ್ರೊಡು ಬ್ರಹ್ಮ ವಿಷ್ಣು ಶಂಕರೆರ್ನ ಎದುರುಡು ಶಿವಲಿಂಗನ್ ದೀತೆರ್. ದೇಪಂಡ ಜೋಕುಲಾದುಲ್ಲೆರತ್ತೆ. ಇಂದೇನು ಸಹ ಪ್ರಪಂಚದಕುಲು ತೆರಿದಿಜೆರ್. ಇತ್ತೆ ನಿಕುಲು ಜೋಕುಲೆಗ್ ದಿವ್ಯ ದೃಷ್ಟಿ ತಿಕ್ಕುದುಂಡು. ಐದವರ ಮಸ್ತ್ ಹರ್ಷಿತಾದುಪ್ಪೊಡು. ಎಂಕುಲು ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದ. ಬಾಬರ್ದು ಸ್ವರ್ಗದ ಆಸ್ತಿನ್ ದೆತೊನೊಂದುಲ್ಲ. ಐನೆರ್ದವರ ಕೇವಲ ಬಾಬನ ನೆನಪು ಮಲ್ಪೊಡು. ಗೃಹಸ್ಥ ವ್ಯವಹಾರಡು ಪೊಡು ಎಂಚಿನೆಲ್ಲ ಬುಡ್ಪುನ ಪಾತೆರೆಜ್ಜಿ. ಸುರುಕು ಗೋಶಾಲೆ ಆವಡಿತ್ತುಂಡು. ಇಜ್ಜಂದಿತ್ತುಂಡ ಜೋಕುಲು ಎಂಚ ಬುದ್ಧಿವಂತರಾದುಪ್ಪೆರ್. ಪಾಂಡವರೆನ ದೇಶರ್ದು ಗಿಡತೆರ್. ಅಪಗ ಗೋಶಾಲೆ ಮಲ್ತೆರತ್ತೆ. ಇತ್ತೆ ನಿಕುಲು ಜೋಕುಲು ಮುಳ್ಳುರ್ದು ಪೂವಾವೊಂದುಲ್ಲರ್ ಪನ್ಪುನ ಗೊತ್ತುಂಡು. ಐನೆರ್ದವರ ಎಂಕುಲು ಅಪ್ಪ ಅಮ್ಮನ ಸಿಂಹಾಸನೊಡು ದಾಯೆಗ್ ಕುಲ್ಯರ ಬಲ್ಲಿ. ಅಕ್ಲೆನ ಅನುಸರಣೆ ನಂಬರ್ ವಾರಾದ್ ಸಿಂಹಾಸನೊಡು ಕುಲ್ಲುಲೆ ಪಂದ್ ಬಾಬಾ ಪನ್ಪೆರ್. ಎಂಕುಲು ಬಾಬಾನು ಏತ್ ನೆನಪು ಮಲ್ಪುವ ಪನ್ಪುನನ ಮನಸ್ಸುಡು ಕೇನೊಲ್ಲೆ. ರಾತ್ರಿ ಜೆಪ್ಪುನಗ ಸದಾಕಾಲ ಚಾರ್ಟ್ ಬರೆಯೊಡು. ಇಡೀ ದಿನೊಟು ಅತ್ತಂಡ ಬೊಲ್ಪುಗು ಲಕುದು ಏತ್ ಸಮಯ ನೆನಪು ಮಲ್ತರು. ಬಾಬನ್ ನೆನಪು ಮಲ್ತದು ಶ್ರೀಮತದ ಲೆಕ ನಡಪೊಡು. ಬೊಕ್ಕ ಒರಿಯಕೊರಿ ಮುಳ್ಳುನು ಕಂತೆರೆ ಬಲ್ಲಿ. ಐಟ್ ಕಾಮ ಕ್ರೋಧ ಮುಖ್ಯವಾದುಂಡು. ಇಂದೆತ ಮಿತ್ತ್ ವಿಜಯ ಗಳಿಸವನಗ ಎಲ್ಯ ವಿಕಾರಲು ಶಾಂತ ಆದ್ ಪೋಪುಂಡು. ಐಟ್ ಕಾಮ ವಿಕಾರ ಮಹಾಶತ್ರು ಆದುಂಡು. ಕಾಮ ವಿಕಾರದ ಕಾರಣ ಏತೊಂಜಿ ಲಡಾಯಿ ಪೆಟ್ಟು ನಡತೊಂದುಪ್ಪುಂಡು. ಬಾಬಾ ಜೋಕುಲು ಮಸ್ತ್ ಅಶಾಂತ ಮಲ್ಪೆರ್ ಪಂದ್ ಪನ್ಪೆರ್. ಸ್ವರ್ಗಡು ಉಪ್ಪುನಗ ಏಪಲ ಏರೆಗ್ಲ ತೊಂದರೆ ಮಲ್ಪುಜೆರ್. ಅಲ್ಪ ಜೋಕುಲ ಸಹ ತೊಂದರೆ ಕೊರ್ಪುಜೆರ್. ಐನೆರ್ದವರ ಬಾಬಾ ಬೊಕ್ಕ ಸ್ವರ್ಗನು ನೆನಪು ಮಲ್ಪುಲೆ. ಇತ್ತೆ ಎಂಕುಲು ಸುಖಧಾಮಗು ಪೋಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಮಸ್ತ್ ಕಾಲೊಡ್ದು ಕಳೆದು ತಿರುಗುದು ತಿಕ್ಕಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಅಪ್ಪೆ ಅಮ್ಮನ ಸಿಂಹಾಸನವನ್ನು ಗೆಂದುನೆಕ್ ಸ್ಪರ್ಧೆ ಮಲ್ಪೊಡು. ಸಂಪೂರ್ಣ ಅದು ಅನುಸರಣೆ ಮಲ್ಪೊಡು. ರಡ್ಡ್ ಪರತ್ ಮುಳ್ಳುದ ಸಂಬಂಧನು ದೂರ ಮಲ್ತದು ಎನ್ನಕುಲು ಬಾಬಾ ಒರಿಯೇ ಅನ್ಯ ಏರ್ಲ ಇಜ್ಜಿ ಪನ್ಪುನ ನಿಶ್ಚಯಡು ಪಕ್ಕ ಇಪ್ಪೊಡು. ವರದಾನ ಮಾತಾ ಗುಣ ಬೊಕ್ಕ ಶಕ್ತಿನ ತಮ್ಮ ಸ್ವರೂಪವಾದ ಮಲ್ತೊನ್ನಂಚಿನ ಬಾಬಾ ಸಮಾನ ಸಂಪನ್ನ ಭಾವ. ವಾ ಜೋಕುಲು ಬಾಬನ ಸಮಾನ ಸಂಪನ್ನ ಆದುಪ್ಪೆರೋ ಅಕುಲು ಸದಾ ನೆನಪುದ ಸ್ವರೂಪ ಸರ್ವಗುಣ ಬೊಕ್ಕ ಸರ್ವಶಕ್ತಿದ ಸ್ವರೂಪ ಆದುಪ್ಪೆರು. ಸ್ವರೂಪದ ಅರ್ಥನೆ ಆದುಂಡು ತಮ್ಮ ರೂಪ ರೂಪನೆ ಅದ ಅವು ಅದು ಬುಡ್ಪುಂಡು. ಗುಣ ಬೊಕ್ಕ ಶಕ್ತಿ ಬೇತೆ ಬೇತೆ ಆವಂದೆಪ್ಪಡು. ಆಂಡ ರೂಪೊಡು ಸಮಾವೇಶ ಆದುಪ್ಪುನಂಚುಪ್ಪಡು. ಎಂಚ ಬಲಹೀನತೆದ ಸಂಸ್ಕಾರ ಅತ್ತಂಡ ಒವ್ವೆ ಅಕ್ಲೆಗ್ಲ ಅವಗುಣ ಮಸ್ತ್ ಕಾಲೊಡ್ದು ಸ್ವರೂಪ ಆದು ಬಿಡ್ತುಂಡು. ಐನು ಧಾರಣೆ ಮಲ್ಪುನಂಚಿನ ಪರಿಶ್ರಮ ಮಲ್ಪುಜೆರು. ಅವೇ ರೀತಿ ಪ್ರತಿ ಗುಣ ಪ್ರತಿ ಶಕ್ತಿ ಮೂಲ ಸ್ವರೂಪ ಆದು ಬಿಡ್ಪುಂಡು. ನೆನಪು ಮಲ್ಪುನ ಪರಿಶ್ರಮ ಸಹ ಅಂಚೆನೊಪ್ಪರೆ ಬಲ್ಲಿ. ಆಂಡ ನೆನೆಪುಡು ಸಮಾವೇಶ ಆದುಪ್ಪೊಡು. ಅಪಗ ಪನ್ಪೆರು ಬಾಬಾ ಸಮಾನ ಪಂದ್. ಬಾಬಾ ಸಾರಿ ಸ್ಲೋಗನ್ ಬಾಬಾ ಪನ್ಪುನ ಶಬ್ದನೆ ಸರ್ವ ಖಜಾನೆದ ಕೀಲಿ ಕೈಯಾದುಂಡು. ಐನು ಸದಾ ಸಂಭಾಲನೆ ಮಲ್ತೊನ್ಲೆ. ಅಚ್ಚ ಓಂ ಶಾಂತಿ.